ವರ್ಷನ ಬರ್ಪು ಮೊಗ್ಲೆ ಕಾಸು ಬೊಕ ಬೊಕ ಕುಲ್ಲು ದಿನೋ. ರಜೆ ಉಂಡಿಗೇನಾ? ಜಾಸ್ತಿ ಜಾಸ್ತಿ ಆಯ್ತು. Guys, welcome back to the expo. ಇದು ನಮ್ಮ ಹೋಸ್ಟ್ ಭವಿತ್ ಪೂಜಾರಿ ಮೇರೆ ಧೀರಾಜ್ ಪಂಡದು ಮೇರಿ ಸನ್. ಇಂಕಲ್ ನೀ ಲೈಟಿಂಗ್ ತಿಕ್ಕ ಜನ ಫುಲ್. ಪಂಡ ಇಂಗ್ಲೀತ ಫುಲ್ ಲೈಟ್ ಪಾಡೊಂದುಲ್ಲ. ಆಯ್ ಬೊಕ್ಕ ತುಪ ಎಂಚ ಆಪುಂಡು ಪಂಡ. ಜವನಿಯರ್ ಫುಲ್ ಬೇಲೆಡ್ ಉಲ್ಲೇರ್. ಕಾಸಿತ್ತ ಮೊಗ್ಲೆ ನನ್ನ ಬರ್ಪುಂಡು. ಇಜ್ಜಿ. ಇಂಗ್ಲೇ ಬರ್ಪುಂಡು, ಇತ್ತ ಬರ್ಪುಂಡು. ಹಾ. ಹಾ, ವ್ಯೂ ಪೋರ್ಟ್. ಅತ್ತೆ ಒಂಜಿ 10 ವರ್ಷನ ಬರ್ಪುಂಡು ಮೊಗ್ಲೆ ಕಾಸು ಬೊಕ ಕುಲ್ಲು ಬೊಕ ಕುಲ್ಲು ದಿನೋ. ಈ ಕಂಬ ಸುರುಕು ಸರಿ. ಕುಲ್ಲು ತಿನ್ಪುನಿಗೆ ಮುಲ್ಲು ಕುಲ್ಲು ತಿನ್ಪುನಾರ ಮಿತ್ತುಲ್ಲೇರು ಮಾಡು. ತುತ ಅಂಚ ಆವಡು. ಆವಾಡು, ಕುಲ್ಲು ತಿನ್ಪುಲಕ ಆವಾಡು. ಚಾ. ನೀರುಳ್ಳಿ ಬಜ್ಜೆ. ನೀರುಳ್ಳಿ ಜನ ಅಲ್ಲಿ. ಲೈಟ್ ಮಾಡ್ಯಾರ, ಫುಲ್ ಜಿಗುಬುಗ ಒಂದೊಂದು. ಹಾ, ಇಲ್ಲ, ಕರೆಂಟ್ ಹಾಕಣದಲ್ಲಿ ಯಾರ ಕೈ ಬಾರದು. ಡಿ ಸಿ, ಡಿ ಸಿ ರಜೆ ದಿಕ್ಕುವ. ಡಿಸಿ ರಜೆ ಉಂಡಿಗೇನಾ? ಚಪ್ಪೆ ಇತ್ತಾರೆ. ದಾದ ಬೋಡಿ ಇಂದೆ ಇಂಕಲ ಲೈಟಿಂಗ್ ಪಾರ್ದಾಂಡ್ ಚೊಲೆ ಶೋಕಾತಿಜ. ಮುಲ್ತ ಫುಲ್ ಪಾಡಿ ನಾನು ಬೋರ್ಡು ಕ್ಲೀನ್ ಮನ್ಪೆರೆ ಇಂಚ ಮೇರೆ ಮಿತ್ತು ಪೋಂದುಲ್ಲೆರ್ ಸ್ಟೆಪ್. ಪಂಡ ಇನಿ ಬಯ್ಯ ಗೇಲುಂಡು, ನಿಗ್ಲೆ ಗೊತ್ತಾವು. ಬೊಕ ಎಂಕಲ್ ಪಾಡೋಣ ನಿಂತ ಒಟ್ಟಿಗೆ ವಿಡಿಯೋ. ಅಂಚ ನಿನ್ನ ಶೋಕು ಪಡದ. ಗಂಟೆ ಹಾಕಿದ್ದು, ಗಂಟೆ ತಿರ್ತಾರೆ ಉಂಟು ರೇಪಾರ ಸೌಂಡ್ ಪೋಯಿನ ಅಂಚ ಒಂಜಿ ಹೋಯ್ತು. ವೈಬ್ರೇಷನ್ ಆಪುಂಡ? ಪೀಸ್ ಇಂಚಿನಿ ವೈಬ್ರೇಷನ್ ಪೋಪುಂಡು ಫುಲ್. ಮಂಡೇ ಕಾರ್ದ ಉಗುರು ಮುಟ್ಟ ವೈಬ್ರೇಷನ್. ಅಂಚನೆ ಲೀಕೇಜ್ ಉಂಟು. ಅಂದು ಮಂಡೆ ಊರೊಂದೊಂದು ಐನ್ ಪೂರ ಸರಿ ಮನ್ಪೆರೆ ಉಂಡು. ಓ. ಲೈಟಿಂಗ್ ಹಾಕಿ ಒಂಜಿ ಟೆಸ್ಟರ್ ಬಾಕಿ ಅಲ್ಲಿ. ಭಯಂಕರ. ಓಕೆ, ಕ್ಲೀನ್ ಆಂಪ್ಲೆ. ಅಲ್ಲ, ಕಸರಕ್ಕತ್ತೇರು ಕಸಕ್ಕ ದಾರ ಫಂಡ್ರಂಡ. ಬ್ರೋ, ಬ್ರೋ. ನಾನು ಕೌಶಿಕ್ರ ಮಮ್ಮಿ. ದಾಲ ಪನ್ಪಾರ? Hi bro. Hi bro. Hi guys ಪನ್ಪುನಲ್ಲ ಬ್ರೋ. ದಾಲ ಉಂಡನ್ನು. ಆರು ಹೋಗು ಸ್ವಾಮಿ ಹೋಗು. ಒಲ್ತು ಸ್ವಾಮಿ. ನಾನು ಸುಧಾರಂತೆ వచ్చిನ ಎಡ್ಡೆ ಬೇಲೆ ಜೋಕಿನ. ಲೈಟ್ ಚೇಂಜ್ ಅಂತ. ಅನ್ನ ಅಂಚನಾಗಿ ಬರ್ತೀನಿ. ಅವು ರಾತ್ರಿ ರಾತ್ರಿ ರೋಪ ನಿಕ್ಲೆ ಇಂಚ ತೋಜನ್ ಪಂದಿತ್ತ ಬೋಲ್ಪುಗು ತೋಜ್ ಸರಿ. ಆರು ಮೆಲ್ಲ. ಚೂಸೆ ಗೈಸ್. 65 ನಮ್ಮ ಓಲು వచ్చిಂది ಹಾಕಿದ್ದು. ಅಲ್ಲ ಗೈಸ್, ನಾವೆಲ್ಲಿ ಹೋಯ್ತಾನೆ? ಲೈಟ್ ತಿಕ್ಕಂದ್ರೆ ತಿಕ್ಕೇರಾ ಕೊನೆ. ಹಾ ಅವಾ ಬಲಿಪುಣವು ಆಗಲೇ. ಅಲ್ಲಿ ಅಬತ್ತ ಅಬತ್ತ ನೆಕ ಬತ್ತಾರ ಉಂಟು. ಅಲ್ಲಿ ಗಂಬತ್ತನ್ ಗೈಸ್. ಇಡೆ ಮಾಡ್ರೆ ಅಲ್ಪ ಲೀಕೇಜ್ ಉಂಟು. ಪಾಡುಗ ಬನ್ನಿ. ಇಡೀಗ ಪಾಡ್ನ ಉಂಡದು. ಯಾಕೆ ಮರ್ಕಂದು ಪೋಯರ ಪೋತೆ ಮಲ್ಲ ಜಂತ. ಇದ್ದಲ್ಲಿ ಯಾವುದು ಬರ್ ಬರ. ನಾನು ಬಂತಿದ್ದು ಗೋಪೆ. ಯಾಲ ಬಂತಿದ್ದು ಕೋಲ್ ಬಂದಿ. ಐದು ದೆತ್ತನ ತಾನೆ ಬೋಟ್ ದೆತ್ತನ. ಆಚೆ ಎಡ್ಡೆ ಜನ ಅತ್ಯಂಕ. ಇರು ಎರಡು ಜನ ಹತ್ತಿಗೆ ಇರು ಬೊಕ. ಆರು ಜನ ನಾನು ಎಡ್ಡೆ ಜನ. ತುಂಬೊಂದು ಬತ್ತೇರು ಪುಗೆಲಡು ತುಂಬುಲೆ. ದಾದೇನು ಪುಗೆಲಡು ದಾದ ತುಂಬೆರಾಪು ದಾದೆ ಬಲೆ ಪಿರ ಬತ್ತುಲೆ ಅವಳು ಪೈಪ್ ಕುಲ್ಲವನ್ನ ಪೆಟ್ಟಿಡು ಮೆನ್ನ ಕೈ ಕೊಂಜಿನದೆ ತಾಗೊಂತೆ ದಾದ ದಾದ ಅಪತ್ರ. ಜಾಸ್ತಿ ಅಂಗಿ. ಪಾಡು ನೀರು ಕಟ್ಟಂಬ್ಲಿ. ಅವರಿಗೆ ಸೈಲೆಂಟ್ ಅನ್ಬೋದು. ಅವು ಒಂದು ಇಂಚೆ ಒಂದು ಕ್ಲೀನ್ ಉಪ್ಪಾಡು. ನೀರ್ ಲವರಲ್ಲಿ ಪೇರ್ ಲವರಲ್ಲಿ. ತೇರುಂಡು. ಬಂದು. ಎಲ್ಲ ಬಂದಿದೆ ಒಂದು ಬಂಡ ಒಂಜಿ ಚೂರು ಗ್ಯಾಪ್ ಉಪ್ಪರ ಬರಲಿ ನೀರು ಮಿನಿ ಬರ್ತದೆ. ಬರ್ಲಿ ಸೋಪುಡು. ಫಿನಿಶಿಂಗ್. ಯಾವ ಅಷ್ಟೇ ಜಾಸ್ತಿ ಆಯ್ತು ನಾವೇ. ಪನೆ ತುಲಿ ನೀರು ಬರ ಫುಲ್ ಚಂಡಿ ಬರ ಆತನ ಪೂರ ಚಂಡಿ ಚಂಡಿ ಆತ. ಡಯಾಗ್ನೋಸಿಸ್. ಅವು ಅಲ್ಪ ಕಲ್ತಿದ್ದೀನಿ ನೀರು. ಫುಲ್ ಇಂಗ್ಲಿಷ್. ಅವರು ಹೋಲ್ ಕಲ್ತಿದ್ದೀನಿ ಸತ್ಯ ಮೇಲೆ. ನರ್ಸಿಂಗ್. ಏ ಎಂಕೆಲ್ಲ ಇಟ್ಲ ಉಂಡು ಮೇಲೆ. ಹಾ ಅಂದ ಅಂದು ನಮ್ಮ ಇಟ್ಲ ಉಂಡು ಅಂದು. ಅವು ಕ್ರೆಡಿಟ್ ಕಾರ್ಡ್ ಕೇಸ್ ಕೂಡ ಬರ್ತದೆ ಕೆಲವು. ನಮ್ಮ ಆಯ್ತು ಸ್ಕ್ರೂ ಒಟ್ಟೆಗೆ ಪೂರ ಪಾಡುಚ್ಚಿ ಮಾರ ಸ್ಕ್ರೂ ಪಾಡ್ರೆ ಇಚ್ಚ. ಮತ್ತೆ ಸ್ಕ್ರೂಗೆ ಹೊಟ್ಟೆ ತಿಕ್ಕುವ ಮಾರ. ಹ? ನಮ್ಮ ಮನ್ಪದಿನ ಬೇರೆ ನಿಜ್ಜಿನ ತಿಳಿ ಗಮ್ಮು ಪೂರ ಕೈಟ್ ಫುಲ್ ವರ್ಕ್ ಹಾರ್ಡ್ ವರ್ಕ್. ಹಾಂ ಕೋರಿಗಂತೇರು ಬೈ ಬೊಕ್ಕದಕ. Welcome. ನಮ್ಮ ಪ್ರಿಪ್ರೇಷನ್ ಪೂರ ಶುರು ಆತಂಡ್ರಿ. ನಮ್ಮ ಮಾಡೆಲ್. ಮೊಬೈಲ್ ಓಡಿದೆ ಅದಕ್ಕೊಂದು ಗೊತ್ತಿದೆ. ಬಂದದಕ್ಕೆ ಜೊತೆ ಅದೇ ಮೂರು ಕೋರಿ ಮೂರು ಒಂದಲ್ಲಿ ಮೀನಾಗಿ ಕವಲ್ ತಾರೆ ಬೇರೆ ಒಂದಲ್ಲಿ ಕೋರಿ. Yes. ಅದೇ ಮೂರು ಬಾಜು ಒಂದು ಬೇಕು. ಬ್ಲಾಗ್ ಒಂದು ಅಲ್ಲೇ. ಬಂಗಾರು. ಅಲ್ಲೇ ಸ್ಕ್ಯಾಮ್ ಅನ್ಪುನಿ ಪಕ್ಕದ ಕಡೆ ಅನ್ನೋದು. ಮೂಲು ವಾಷಿಂಗ್ ಡಿಪಾರ್ಟ್ಮೆಂಟ್ ಅವಳು ತರಕಾರಿ ಅವನುಂಟು. ಎನ್ನ ಬಸ್ಸಲ್ಲೇ. ಮೂಲು ಬಸಾಲ ಡಿಪಾರ್ಟ್ಮೆಂಟ್. ಅವು ಈಗ ಏಪ ಅವು ಪಾರ್ದನ ಎಲ್ಲ ವಾಡ್ನಪ್ಪ. ನಮ್ಮ ಕರದು. ದೆಕ್ಕೊಂಡು ದಿಕ್ಕುನಿ. ಗಮ್ಮು ಫೋನ್ ಉದ್ದದಲ್ಲ. ಅಲ್ಲ ಯಾರು ಫುಲ್ ಫ್ರೆಶ್ ಆದ ಸನ್ನಿ ಎಂಚಲ್ಲ ಅಣ್ಣ ಮೀದು ಬರೋ ಹತ್ತಾರ ಏನಾಗ್ತದೆ ಫುಲ್ ಇತ್ತೆ ಇತ್ತೆ ಫುಲ್ ಫ್ರೆಶ್ ಇಲ್ಲಿ. ಎತ್ತುಲೆ ಮಾರ್ರೆ ಕಲರ್ ಚೇಂಜ್ ಏ colour change colour 2X colour. ಕೋರಿ. ಎಲಿಪೇರ್ ಲೆಫ್ಟ್ ಬುರ್ದು ಪಾಟಲ್ಲ ಸರ್ ಆಡಿಯನ್ಸ್ ಅರೆಂತ ತರ ಮಿಸ್ ನಾನು ಫುಲ್ ವೈರಲ್ ಆಗ್ತೀವಿ. ವಿಡಿಯೋ ತೋತಿದ್ದಾರೆ ಅಲ್ಲ, ಏನ ವಿಡಿಯೋ ತೋತಿದ್ದೀರಿಗೆ? ಅರ್ಧ ಗಂಟೆ ಫೋನ್. ಏನು ಹಾಂ ಒಂದು ಹಬ್ಬಕ್ಕ. ಟಿವಿ ವೈದ್ಯರಿಗೆ. ಟಿವಿ ವೈದ್ಯ. ಓ ಓ ರೆಕಾರ್ಡ್ ಒಂದು ಕೇಂಡು ಒನ್ ಇಯರ್. ದಾದಾಗೆ. ದಾದ ಮಾಡಿ, ದಾದ ಮಾಡಿ. ಕನ್ನಡ ಜೊತೆಗೆ ಉಂಟಲ್ಲಿ ಅದಾದ ತಿನ್ನಿ. ಚಾ ಬರ್ತೇನೆ. ಪೊಯ್, ಚಾ ಬರ್ಕ. ಕಾತೊಂದಿತ್ತ, ಕಾತೊಂದಿತ್ತ. ಪೊಯ್, ಬಾಯ್. ಚಾ ಪರ್ರೆ ಬಲ್ಯ. ಸರಿ, ಚಾ ಬರ್ರೆ ಬಲ್ಲಿಗೆ ತುಲೆಗೆ. ಚಾಯ್ ಚಾಯ್. ಚಾಯ್ ಚಾಯ್ ಚಾಯ್, ಗರಂ ಗರಂ ಚಾಯ್. ಇಲ್ಲಿ ಬಜ್ಜಿ ಉಂಟು. ತಲೆ ಚಾ ಪರ್ಪುಣ ಪೆಟ್ಟದ ಬೆಚ್ಚಪ್ಪು ಬೊಗ ಬೆಚ್ಚಪ್ಪು ಅಂದ್ರೆ. ಪೋಂದಲ್ಲ ದೂರೆ. ತಲಪಾಡಿ. ತಲಪಾಡಿ. ಆರ್ ಎಸ್ ಗಿಟ್ ಅಡೆ ಬೋತು ದುಕಾನ್. ನಂಬರ್ ಬೇಕು. ಎಟ್ಟಿನೇ. ಟೀಮ್ ಬನ್ನೊಂಡತೆ ಒಂದು ಟೀಮ್ ಅದು ಕೊನಪುನ ಪೆಟ್ಟುದುಲು. ಅಬ್ಬಾ, ಕಜಿಪು ಕಜಿಪು ಗೀನಿ ಎನಿ ಪಂಜಾರ ಒನಸ್ ತುಂಬುನ ಪೆಟ್ಟುದುಲು. ಪೂಜೆ ಅಂದು ಅಲ್ಲ, ಫುಲ್ ವೈರಲ್ ಆಯ್ತು ಊರುಡು ಮಾತ. ಫುಲ್ ವೈರಲ್ ಆಗ್ತದೆ. ಕಿಸೆಡ್ ಕಿಸೆಡ್ ಅಂಚೆ. ವೈರಲ್ ಆಗ್ತೀರಿ ಮೇರೆ ಊರುಡು. ಇಂಚ ವೈರಲ್ ಆಪುಜೆ. ಊರುಡು ಒಮ್ಮೆ ಸಂಬೈತಾರೆ. ದಾದಿದೀರು ದಾದಿದೀರು. ಕಾರ್ ಮಾಡೋಡಿಗೆ ಕಾರ್ ಗಟ್ಟಿ ಆಪುನಿಲ್ಲ. ಕಾರು ಗಟ್ಟಿ ಆಪುಂಡು. ಬಲಸುಂದ ಆಂಡನೆ ಹಾಗೆಲ್ಲ ಮಾತಾಡ ನೀರು ಗುಪ್ಪೆಲ್ಲ ರಡ್ಡಿ ಜನ ಪೋ. ಗುಂಡದಿ. ಮರಲ ಎಕಡೆ. ಚಿಕ್ಕುಂಡದಿ. ಫುಲ್ ಹಾರ್ಡ್ ಹಾರ್ಡ್ ವರ್ಕ್. ಬಾ ಜನ ಪೂರ ದೆಕ್ಕದು ಪೂರ ಕ್ಲೀನ್ ಆದ್. ಯಾವ ಲೈಟ್ ಪೂರ ತುಲೆ. ಹಾಂ, ಆಂಡ್ ಕ್ಲಿಯರ್ ಅತೆ ಪೂರ. ಪೂರ ಇನಿ ಜಲಕ್ ಜಿಲ್ಕ್. ಮೆ ಮೆನು ಅದ ತೂಜ. ಯಾವ ಇಡಿಗೆ ಮಡಿಪುಗ. Bye bye, tata.